ತಮಿಳುನಾಡದ ದಂಡಾಯುಧಪಾಣಿ ಸ್ವಾಮಿ ತಿರುಕೋವಿಲ್ ಪಳನಿ ಅಡಿಗೆ ಪೋದಿತ್ತಿಂದ ಅಭಿಷೇಕ ಪಂಚಾಮೃತ ಐನದ ತೊಂದ್ರೆಗೆ ನಮಗೆ ಪಲಮರ ಪರಗೆ ಬಲ್ಲಿ ಪಂಚಾಮೃತ ಪಂಪಿ ನಾವು ಐನು ಬಗೆತ ಅಂಶಗಳನ್ನು ಪಾಡ್ದು ಮಲ್ತಿನಂಚಿನ ಒಂಜಿ ತೆನಸಂತ ಪನೊಲಿ ನೆಟ್ಟ ನಿಕ್ಲಿಗೆ ತೂಲೆ ಪರಂದು ವಾಳೆಪಳಂ ನಟ್ಟು ಚಕ್ಕರೆ ಪಂಡ ಬೆಲ್ಲ ಐತೊಟ್ಟಿಗೆ ಪೇಚಾಂಬಳಂ ಐಟ್ ಖರ್ಜೂರ ಪಡ್ದಿರು ಏಲಕ್ಕಿ ತೇಣ್ ಪಂಡ ನೆಯ್ ದೊಡ್ಡದ ನೆಯ್ ಕರ್ಕಂಡು ಕಲ್ಸಕ್ಕರೆ ಬೊಕ್ಕ ನೆಯ್ ಬೊಕ್ಕ ನೆಟ್ಟು ಅಕ್ಕಲು ಪಾಡ್ನಂಚಿನ ಪರಂದು ಅದನ್ನು ವಾಳೆಪಳಂ ಎಂಚಿನ ಉಂಡು ಅವು ಮಸ್ತ್ ಪ್ಯೂರ್ ಅಂಚನೆ ಅವು ಅಲ್ಪನೆ ಅಕ್ಲಿ ಮಲ್ತಿನ ಪಂಡ ಕೈತಳೊಂಜಿ ಗ್ರಾಮರ್ ದೆತ್ತಂಡು ಅಂಚನೆ ನಾಟು ಚಕ್ಕರೆ ಬೆಲ್ಲ ಎಂಚಿನ ಮಲ್ಪರು ಅವುಲ ಕೆಮಿಕಲ್ ಪಾಡಂದೆ ನಾವು ಬೊಕ್ಕ ಅವುಲ ಪ್ರಿಸರ್ವೇಟಿವ್ಸ್ ನೆಕ್ ಪಾಡಂದೆ ನೇನು ಅಕ್ಲು ಪ್ಯಾಕ್ ಮಲ್ಪರು ತುಲೆ ಇಂಚ ಉಂಡು ನೆಕ್ 48 ರೂಪಾಯಿ ನೆಡ್ದು ಎಲ್ಲಿ ಎಲ್ಲ ಉಂಡು 20 ರೂಪಾಯಿಗೆ ಒಂದು ಒಂಜಿ 15 ದಿನ ನಿಕ್ಲೆ ದೀವೊಲಿ ಮಸ್ತ್ ಟೇಸ್ಟಿ ಇಪ್ಪುಂಡು ಮಸ್ತ್ ಚೀಪೆ.